ಭೋಜನ ಇಷ್ಟ ತಿಂಗ್ ಮಾತಲ್ಲ ಕಷ್ಟನೇ ಫ್ರೆಂಡ್ ఆయన డెడ్ బాడీస్ తీయాలి పోతిచాను అవు ಸ್ಕೂಲ್ ನೇ ಬುಕ್ ನ ಪಿರದಿನ ಬರ್ರೆ 15 ಟ್ಯೂಷನ್ 13 ಟ್ಯೂಷನ್ ಕಾರ್ಯಕ್ರಮ ಬೊಂಡ ಕಂಡರು ಅಪಗದಾಲ ಮಂಡೆ ಟೆನ್ಷನ್ ಅವದಾಲೆಜ್ಜಿ ನಮ್ಮ ಜನಾರ್ದನ ಆಚಾರ ಬಂದಿತ್ತರು ಈ ರಂಗಭೂಮಿದ ಒಂದು ಚಟುವಟಿಕೆ ನಮ್ಮ ಮಂಡೆ 35 ಮಂಡೆ ಒಂಜಿ ಪದ್ಯ ಬಂದ್ರೆ ಬಂದಿತ್ತೇರು ತೂನ ವಿಷಯದ ತಿನ್ ಬಂಡ ಇವೆಲ್ಲರೂ ಎನಿಕ್ಕಲ ಪೋದು ಪಾತೆರ್ಲೆ ಪಂಡ ಇಂಕ ದೊಂಡೆ ನುಂಗು ನೆಂಕು ಬಾಕಿ ದಕ್ಲಾಗ ಆಪುಜಿ ಅಕ್ಲು ಜೋರುಂದು ದಾದಾನಿಂದ ಬರ್ತೀನಿ ರಂಗಭೂಮಿದ ನಿರಂತರವಾದ ನಡತೊಂದುಂಡು 5ನೇ ಕ್ಲಾಸ್ ಮಟ್ಟ ಕ್ಲಾಸ್ ಫಸ್ಟ್ ಇತ್ತೆ ಕುಂದಾಪುರ್ ಸದಾಶಿವರಾವ್ 89 ಇರ್ದು ಆಯ್ತೊಟ್ಟಿಗೆ ಬೇಳೆಲ್ಲ ಮಾತೊಂದಲ್ಲ ಸೊ ಅಮ್ಮನೊಟ್ಟಿಗೆ ಇಪ್ಪನಂಚ ಆ ಗಂಜಿ ಮಟ್ಟಕ್ಕೆ ಮಳಲಿ ಕ್ರಾಸ್ ಅಂದು ಒಂಜಿ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತಿನ ಸಾಧಕೆರ್ನ ಸಾಧನೆದ ಪಿರವುದ ಬೆನ್ನಿ ಬೆನ್ಪುದ ಕತೆ ಸಾಧಕೆರ ಚಾವಡಿ ಆಯ್ನಾತು ಬೇಗಳು ಬರೋನುಂಡು ನಿಖಿಲ ಮೋಕಿದ ನ್ಯೂಸ್ ತುಳುಟು.